ಭೋಜನ ಈರ್ ಬರಿತಿನ ಚಿಂತನ ಪದನ್ ಇಂಗ್ಳು ಕೆಲವಾತ ಪದನ್ ಕೇಂದಿತ್ತ ಅಂಡ್ ಇಂಗ್ಳು ಮುಂದೆ ಆಸೆ ಉಂಡು ಸಾಹಿತ್ಯ ಪಂಪಿನವರೆಗೆ 24 ಗಂಟೆಲ ಸಾಹಿತ್ಯದ ಜ್ಞಾನ ಅಕ್ಕಲ್ನ ತರಟೆ ದಿಂಜಿದಪ್ಪುಂಡು ಬಂದು ಅಂಚಾದು ಈ ತುಳು ಭಾಷೆದಂಗೆಲ್ಲ ಚಾನಲ್ ಆಯ್ನ ಹಿಡ್ದ ಹತ್ರ ಈ ತುಳು ಭಾಷೆಗೆ ಸಂಬಂಧಪಟ್ಟ ಸಾಹಿತ್ಯ ಇತ್ತೆ ಈ ಕ್ಷಣಕ್ಕೆ ಹೋಗೊಂಡಲ್ಲ ಒಂದು ಎಂಕ್ಲಿಗೆ ತುಳು ಭಾಷೆ ಪೊರ್ಲು ತುಳುನಾಡು ಪೊರ್ಲು ತುಳು ಅಪ್ಪನ ಊರು ಪೊರ್ಲೆ ಪೊರ್ಲು ತುಳುನಾಡು ಪೊರ್ಲು ತುಳು ಭಾಷೆ ಪೊರ್ಲು ತುಳು ಅಪ್ಪನ ಊರು ಪೊರ್ಲೆ ಪೊರ್ಲು ತುಳುನಾಡು ಪೊರ್ಲು ತಾರೆ ಬಾರೆ ತಾರಿ ಕಂಗು ಸಾಲು ಮರಕುಲು ಪಚ್ಚೆ ಕೇತ ಭೂಮಿ ಕಂಡ ಮುಲ್ಪ ಮಸ್ತುಲು ತರಕಾರಿ ಬುಲೆಪಿನ ತೋಟ ದೊಂಪಲು ತರಕಾರಿ ಬುಲೆಪಿನ ತೋಟ ದೊಂಪಲು ಗುಡ್ಡೆ ಕಾಡು ಸುದೆ ಕಡಲದ ಕಡವಳಿ ನಾಡು ಗುಡ್ಡೆ ಕಾಡು ಸುದೆ ಕಡವಳಿ ನಾಡು ತುಳುನಾಡು ಪೊರ್ಲು ತುಳು ಭಾಷೆ ಪೊರ್ಲು ತುಳು ಅಪ್ಪನ ಊರು ಪೊರ್ಲೆ ಪೊರ್ಲು. ಅಯ್ಯೋ ವಿದೌಟ್ ಎನಿ ಪ್ರಾಕ್ಟೀಸ್ ಒವೇ ರೀತಿಯ ಸಾಹಿತ್ಯನ ದುಂಬೆ ಬರೆ ಅಂದೆ ಇತ್ತೆಗೆ ಈ ಕ್ಷಣಕ್ಕೋಸ್ಕರ ಆರ್ನ ಸೊರಟ್ ಬತ್ತಿನ ಚಿತ್ರ ತುಳು ಅಪ್ಪೆನ ಸುಗಿಪುದಾದನು ತುಲೆ ಬಾರಿ ಪೊರ್ಲವು ಭೋಜನ ಈತ ಸಾಹಿತ್ಯನ ಬರೆಯರು ತುಳು ಭಾಷೆಗೆ ಬೋಡಾದು ಮಸ್ತ್ ಆ ಕೊಡುಗೆ ನೀರು ಸಂದಾಯಿತ ಮಲ್ತಾರೆ ಅಂಡ ಇನಿ ಮುಟ್ಟಾಂಡ್ಲ ಒವ್ವಾಂಡಲ ಮಾಧ್ಯಮದ ಕುಲಾವಡು ಅತ್ತನ ಅಂಡ ಇರಗೊಂಜಿ ಜಿಲ್ಲಾ ರಾಜ್ಯೋತ್ಸವದ ಪ್ರಶಸ್ತಿದ ಗರಿ ಅವಾರ್ಡು ಇಂಚಿನದಲ್ಲ ವೈದ್ಯನ ಒದಕದ ವೈದ್ಯನ ಎಂಕ್ ಜಿಲ್ಲಾ ಎಪ್ಪನತ್ತಿ ಕೊಡೋಡಿಸ್ತೀನಿ ಪಣ್ಣಗ ಒಂಜಿ ಬಡಪತಿ ಜೀವನೋಡು ಬಿಟ್ಟದು ಬಡವರನ್ನ ಸಾನೋಡಿತು ಎಂಕ್ ಎನ್ನಾದು ಯಾನು ಎರನ ಮೇಲ್ಡು ಬುಡ್ದು ಎಂಕ್ ನೆಕ್ಲು ದಾಳ ಕೊರ್ತು ಜರ್ಬಂಪಿನ ಆಸೆಗೆ ಯಾನು ಹೂ ಕೆಲಸ ಎಲ್ಲ ಮಲ್ದಿಜಿ ಮಲ್ಪುಲ್ಲ ಇಜ್ಜಿ ಅಂಚೆ ಅದು ದೈವ ಸಂಕಲ್ಪ ಬೇಸನಿಪ್ಪುಂಡು ಒಂದು ಆಸೆ ಆಕಾಂಕ್ಷೆ ನೀ ಬೇಸಪ್ಪುಂಡು ಆಸೆ ಆಕಾಂಕ್ಷೆಯನ್ನು ಒಲ್ತು ಮಲ್ಪಂಡು ಎಂಕ್ ಪೂಜಾರಿ ಕೀರ್ತಿ ಜನಕ್ಕೂ ಕೊಡ್ತೀರು ದೇವರನ ಮುಖಾಂತರ ನೆಟ್ಟು ತಿಕ್ಕನ ತಾತ್ಕಾಲಿಕ ಎಲ್ಲೇ ಪಣ್ತೀರು ಮನದಾನೆ ಹಾಕೊಂಡು ಮದಪ್ಪೀರು ಸಾಹಿತ್ಯ ಅಂಚೆ ನಮ್ಮ ಸಾಹಿತ್ಯ ಒಲ್ಪಲ ಒಲ್ರಿ ಏರು ಬರಿತೀನ ಏರು ಕೇಂದಿನ ಅತಿ ಏರು ಪಂತಿನ ಪಂಡ ಅವು ನಾಡೋನ್ ಬರ್ತೀರು ಅವು ಆಯ್ತಾ ಫಲ ಏರು ಮಲ್ತದೆ ಹಾಗೆ ತಿಕ್ಕೊಂಡು ಕೊರ್ಪವ್ರು ಅಂಚೆ ಇಂಕ ಆ ರೂಪಡು ತಿಕ್ಕಿದ್ದೀನಿ ಅಂತಂದರೆ ಯಾನು ಏರ್ನೆಲ್ಲ ಕೈಕಾಡು ಏನನ್ನು ಇಂಚ ಯಾನು ಈತು ಪೂರ ಮಲ್ತಿದೆ ಏನನ್ನು ದಾನೆ ಮದದು ಜನಕ್ಕೂ ಪಂಪಿರ ಅವು ನಿಕ್ಕಳು ಪೂರ ಅಕ್ಕಳಿಡ ಪಣ್ಣಿ ಐಕೆ ಬಂದು ಒಂಜಿ ಸ್ಥಾನಮಾನ ದೀದು ಐಕೆ ಬಂದು ಒಂಜಿ ಸ್ಥಾನ ಗೌರ್ಮೆಂಟೇ ಕೊಡ್ದು ಎಷ್ಟು ಮಲ್ಲ ಜನಕ್ಕೂ ಐಟು ಉಳ್ಳೇರು ಇತ್ತದ ಕಾಲಘಟ್ಟ ಎಂಚ ಅಂತ ಪನ್ನಗ ಭೋಜನ ಈ ಕಾಸು ಕೊರನೆಲ್ಲ ಪ್ರಶಸ್ತಿಯನ್ನು ಪಡೆಯೋನಕ್ಕೆ ಮಸ್ತ್ ನೋಡಲಿ ನಿಜ ಒಪ್ಪೆ ಅಂಡ್ ಎಂಕ್ಲೆಗೆ ಅಂಚಿನ ಬೊಚ್ಚಿ ಎಂಕ್ಲೆ ದೇವರು ಕೊರನ ಪ್ರಸಾದನೆ ಮಲ್ಲ ಪನ್ನುಂಡ ಈತು ಪೊರ್ತು ಎಂಕು ಏತು ಸನ್ಮಾನ ಪನ್ನುಂಡ ಈಕ ಲೆಕ್ಕಜ್ಜಿ ಆ್ಯಂಡ್ ದೆಸದಿಸಿಲ್ಲಜ್ಜಿ ಎನ್ನ ಜೋಕುಲಿನ ಪ್ರತಿವರಿ ಉಂಡವು ಯಾನು ಇಲ್ಲಡ್ ದೀಪಿನತ್ತು ಜಾಗ್ಲಜ್ಜಿ ಬೊಕ್ಕ ಇಂಕ ಆಯ್ತು ಆಸೆ ಆಕ್ಷೆ ತೀದು ನಾನು ಆ ಕೆಲಸ ಎಲ್ಲ ಮಲ್ತೀಜಿ ದೇವರನೊಂದು ಫೋಟೋ ಬೋರ್ಡು ಅವು ಅವು ನಿತ್ಯ ಪೂಜೆ ಮಲ್ಪೆ ನೆನಪುವೆ ಅರೇನು ನಾನು ಉಂಡೆ ನಾನು ದಕ್ಕೊಳ್ಳಿ ಇನ್ನೊಂದು ಪದ ತಾಂಡು ಬಂದು ಎಲ್ಲ ದಕ್ಕೊಳ್ಳಿ ಅದನ್ನು ದಕ್ಕೆರೆ ಹಾಪುಜಿ ಬಾರಿ ಮಲ್ಲ ಪಾತ್ರ ಅರ್ನ ರೂಪನು ಏರಗಳ ದಕ್ಕೆರೆ ಹಾಪುಜಿ ಅಂಚೆ ದಕ್ಕು ನಾಂಡಲ್ಲ ಆ ಒಂದು ಬರಿಕದೀದ ಐಕಲ್ ಒಂಜಿ ಸ್ಥಾನಮಾನ ದೀದ ಐಕ ಕೇಂದ್ರ ಪತ್ರ ಐಕೊಂದು ಪರಿಹಾರ ಮಲ್ಪೇರು ಏನಟ್ಟು ಅಂಚೆ ಅದು ಆ ರಾಜ್ಯದ ಪ್ರಶಸ್ತಿಗಳ ಅಥವಾ ಜನಕುಲ ಪ್ರಶಸ್ತಿಗಳ ಕೈ ಒಡ್ಡಿದ್ದು ಕಾತದ ಕುಲ್ದಿನೇ ಪ್ರಯತ್ನ ಮಲ್ತಿಂದ ದೇವರು ಫಲ ಉಳ್ಫಲ ಕೊಡ್ಪೇರು ಅಂಚೆ ಪ್ರಯತ್ನ ಮಲ್ತಿನ ಫಲ ಒಂಜಿ ಸಾಹಿತ್ಯ ತುಳು ಸಾಹಿತ್ಯ ಅಕಾಡೆಮಿದಕ್ಕಲು ದಾದಾನ ಒಂಜಿ ಗುರ್ತ ಮಲ್ತಿದ್ದು ಫೈಲನ್ನು ಅಡಿಕೆ ಪಾಡಿನ ಫೈಲನ್ನು ನಾಡ್ದು ಬೊಕ್ಕ ಎಂದ ಫೈಲನ್ನು ಮಿತ್ತು ಪಾಡಿಯರು ಇಂಚಿತ್ತಿನ ಒಂಜಿ ವ್ಯಕ್ತಿ ಉಪ್ಪುನಾಗ ಬರ್ಚಾಂದಿನ ಮುರಣ ಬತ್ತಿನಾಗ ಪೂಜಾರಿ ನಿಖಲ್ ತೋಜಾನು ತಪ್ಪು ಇಂಚಿನ ಒಂಜಿ ವ್ಯಕ್ತಿ ಈಸಿ ಕೆಲಸ ಮತ್ತು ಇಂಚಿನ ಅವಳು ಉಂಡು ಬಂದು ಏರೋ ಪಂಡೇರಿಗೆ ಅಂಚೆ ಆ ಫೈಲನ್ನು ದೆತ್ತು ಎನ್ನ ಫೈಲನ್ನು ಪಾಡ್ದು ಒಂಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಪ್ರಶಸ್ತಿ ಅವು ಎಂಕೊಂಜಿ ಎನ್ನ ನೆಕ್ ಯಡಿಯೂರಪ್ಪನ ಕೈದು ಬೆಂಗಳೂರು ರವೀಂದ್ರ ಕಲಾಕ್ಷೇತ್ರೋಡು ಕೊರ್ಪಿನ ಒಂದು ತೀರ್ಮಾನ ಮತ್ತು ಪೇಪರ್ ಪೂರ ಪ್ರಚಾರ ಮಾಡ್ತೀರು ಆಡ ಆ ಕೊಡ್ತಾರೆ ಯಡಿಯೂರಪ್ಪರಿಗೆ
ಬೇರೆ ಪ್ರೋಗ್ರಾಮ್ಗೆ ಭಾಗವಹಿಸಿ ನಡೆದಾದ್ರೆ ಅವೇನು VS ಆಚಾರ್ಯ ಹಿಡ್ದ ಹೆಂಗೆ ಆ ಸರ್ಟಿಫಿಕೇಟನ್ನು ತುಳು ಸಾಹಿತ್ಯ ಅಕಾಡೆಮಿದ ಆರು ಬರ್ತದೆ ರವೀಂದ್ರ ಕಲಾಕ್ಷೇತ್ರ ಹಿಂಗೆ ಪ್ರಶಸ್ತಿ ಮಲ್ತೀರಿ. ನಮ್ಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬಂದಪ್ಪ ಇಂಚಿತ್ತಿನ ಬೇತೆ ಪ್ರಶಸ್ತಿ ನಮ್ಮ ತಗೊಂಡಪ್ಪ ಇತ್ಯದ ಕಾಲಗನಗ ಕೋಡೆಮುರಣಿ ಬತ್ತಿನ ಚಿತ್ತಿನ ಒಂಜಿ ಆ ಪ್ರತಿಭೆಲ ಅವಾರ್ಡ್ ಕೋಡೆಮುರಣಿ ಬತ್ತಿನ ಚಿತ್ತಿನ ಸಾಧಕ ನಮ್ಮ ತಮ್ಮನ ಬಲ್ಮನ ಮಲ್ಪ ಅಂಡ ಕರಿನ 25 ವರ್ಷದಿಂಚ ಅವೇತೋ ಸಾವಿರ ಪದ್ಯನ ಬರೆದು ತುಳು ಭಾಷೆದ ಬೊಲೆಚ್ಚಿಲ್ಗೆ ಬೋಡಾದು ಬೆಗರ್ ಬೆನ್ನಂಚಿತ್ತಿನ ಆ ಸಾಹಿತ್ಯನ ಕೊರನಂಚಿತ್ತಿನ ಇಂಚಿತ್ತಿನ ಕಲಾವಿದರಿಗೆ ಖಂಡಿತವಾದ್ಲ ಸಪೋರ್ಟ್ ಮನ್ಪೋಡ್ ನಮ್ಮ ದುಮ್ಮದ ದಿನಕನಗ ಈ ಒಂಜಿ ಚಾನಲ್ದ ಮುಖಾಂತರ ಏರ್ಮಾತ ರಾಜಕಾರಣಿಗಳು ಪಡ್ಪಿನಕಲು ತೂವೊಂದಿಲ್ಲರ್ದುಲೆ ಮಲಮಲ್ಲ ಸಂಘ ಸಂಸ್ಥೆತಕಲು ಅವಾರ್ಡ್ ಇಂಚಿತ್ತಿನ ಸಾಧಕನ ಗುರುತಿಸಾದು ಮೇರ್ನ ಜೀವ ಉಪ್ಪಿನವಡೆ ಮುಟ್ಟ ಆ ಒಂಜಿ ಪ್ರಶಸ್ತಿ ಅರ್ನ ಜೀವನ ಪರ್ಯಂತವಾದ ನೆನಪು ದೀಪನ ಚಿತ್ರನ ಶಾಶ್ವತವಾದ ನಿಂತಿನ ಪ್ರಶಸ್ತಿ ಆವಡೆ ಅಂಚಾದು ಎಂಕಲ ನಂಜಿ ಆಸಂಡು ಭೋಜನ ದುಮ್ಮದ ದಿನಕನಗ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ದಾದೊಂಡು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ದಾದೊಂಡು ಒಂದು ಇರ್ನ ಮಟ್ಟೆಲ್ಗೆ ಬೂರಡು ಪಂಪಿನ ಚಿತ್ರನ ಬರೀ ಮಲ್ಲ ಆಸೆ ಇರಗಿಜ್ಜಿನ್ನಲ್ಲ ತುಡುವೆರಾಯನ ಚಿತ್ರನ ಎಂಕ್ಲಿಗೆ ಉಂಡು ಖಂಡಿತ ಮಾಡೋದು ಈ ಆಶೀರ್ವಾದ ಈ ಪಾತ್ರ ದೇವರಿಗೆ ಸಂಗುಣ ಆರು ಅವನು ಮಾತ್ರ ವಿಷಯನೂ ದುಂಬೆ ತೆರೆದ ಅರ್ನ ನಿಟ್ಟು ಉಪ್ಪು ಮಟ್ಟೆಲ್ಡು ಉಪ್ಪು ಖಂಡಿತ ಯಾನು ಎಂಕ್ಲೆಗೂ ಅವನು ವಯಸ್ಸದ ತೊಂದರೆ ಅಪ್ಪ ಆ ಪೊರ್ತರು ಆರು ಕೊರ್ಪಿನ ಖಂಡಿತ ಕೊರ್ಪೀರು ಖಂಡಿತ ನಮ್ಮ ಐಕ್ಯಪಾಡು ತಪಸ್ಸು ಮಲ್ಪಟ್ಟು ಬಂದಿಜ್ಜಿ ತಿಕ್ಕುನ ಯೋಗ ಭಾಗ್ಯത്തിന് ಖಂಡಿತ ತಿಕ್ಕುನ ಬಂದ ಆ ಬಯಕೆಡೆ ಯಾನು ನಿಕ್ಲ 84 ವರ್ಷ ಎಂಕಿತ್ತೆ ಒಂದು ನಡೆಸೋನು ಉಂಡು ಅಂಡ್ರೆಲ್ಲ ಏನೋ ಆಸೆತ್ತಿದ್ದರು ಎನ್ನ ಬದುಕಡಿ ಯಾನು ನನದಾದ ಮಲ್ಪೋಡು ಐಟು ಸಾಹಿತ್ಯವು ದಾದ ಕೊರೋಡು ಐಟು ದಾದ ಮಲ್ಪೋಡು ಬಕ್ಕ ಎಂಕದನ್ನು ಎಡ್ಡೆ ಸಾಹಿತ್ಯ ಬೋಡು ಬಟ್ ಒಂಜಿ ಸತ್ಯದ ಪಾತ್ರ ದಾದವನ್ನಾಗ ಎತೇಮಲ ಪ್ರಶಸ್ತಿ ಇಪ್ಪಾಡು ಭೋಜನ ಆಂಡ ಜನಕುಲ್ ಕೊರನ ಚಿತ್ರ ಮೋಕಿದ ಮಿತ್ತೆ ವಾ ಪ್ರಶಸ್ತಿ ಖಂಡಿತ ನೂದು ಸತ್ಯ ಪಾತ್ರ ಅವು ಖುಷಿ ಅನ್ನಿ ದಯವಂಡ ಜನಕ್ಕೇ ನಮ್ಮ ಒಂಜಿ ಪನ್ಪಿರತ್ತೆ ಎತ್ತೆತ್ತು ಮಲ್ಲ ನಟರು ಮತ್ತು ಅಕ್ಕಳು ಮಕ್ಕಳು ಪೂರ ಪನ್ಪೇರು ದೇವರದ್ದು ಮಿತ್ತು ಉಲಗಿ ದೇವರು ಕೊರನೊಂಡು ಕೊರ್ಜಿರ ದಾರಚ್ಚಿ ಅವೇನು ಬಯಕದು ಬಂಡ ನಂಗೆ ಉಳ ತಿಕ್ಕುಚಿ ಅಂಚೆ ಅದು ಯಾನು ಬೈತಿನ ಪ್ರಯತ್ನಕ್ಕೆ ಹೆಂಗೆ ಫಲ ಎಷ್ಟೇ ತೆಗೆದನು ಬೇಸ ರೂಪಡು ತೆಗೆದನು ಅಂಡ ಜನಕ್ಕಳಿಗೆ ಸೇರಿದ್ದೀಗಿ ಅವು ದೇವರಿಗೆ ಹೆಂಗೆ ಸಂಬಂಧ ಪಟ್ಟಿನಂತೆ ದೇವರು ಕೊಡ್ತೇವೆ ನಿಕ್ಕು ಕೊಡ್ತೇವೆ ಬಂದ ಅದು ಪಂಪೇರು ಈ ಎತ್ತು ಕೆಲಸ ಮಾಡಿ ಅಡ್ಡಿ ಹೆಚ್ಚಾನು ನಿಕ್ಕು ಕೂಡ ಅಂದ್ರೆ ಯಾನು ಒಪ್ಪುವೆ ಅರೆಡ ಪಂಚಾನು ಅಣ್ಣ ಒಪ್ಪುವೆ ಹೀರು ಹೆಂಗೆ ಕೊಡ್ತಾರೆ ಹೀರು ಉಪ್ಪು ನೆಟ್ಟು ಯಾನು ಉಪ್ಪು ಎನ್ನ ದೇವರ ಅಣ್ಣಟ್ಟು ಅಂಚೆನಿಟ್ಟು ಮಲ್ಲ ಮಟ್ಟಿಗೆ ಪೋಡನ್ನು ಮಲ್ಲ ಮಟ್ಟದ ಜನಕ್ಕಳು ಪೋದ್ಪ ನೋಡು ಮಲ್ಲ ಮಟ್ಟದ ಜನಕ್ಕಳು ಹೆಂಗೆ ಮಾಲೆ ಪಡ್ದೀರು ಸನ್ಮಾನ ಮಾಡ್ತೀರಿ ಎಡ್ಡ ಗೌರವ ಕೊಡ್ತೀರಿ ಮತ್ತು ಎತ್ತೆತ್ತು ವ್ಯಕ್ತಿ ಉಳ್ಳಿಲ್ಲ ಮಲ್ಲ ನೆಟ್ಟು ಮಿನಿಸ್ಟರ್ ಲೆವೆಲ್ ವೀರಪ್ಪ ಮೊಯ್ಲಿಲ್ಲ ಈತ ಜನಾರ್ದನ ಪೂಜಾರಿ ಪುಳ್ಳ ಹೆಂಗೆ ಒಂದೇ ಶಾಲೆ ಒಂದೇ ಸುಮ್ಮನೆ ನಾಟ ಓಡು ಸ್ಟೇಜ್ ಪಾಠ ಮಾಡ್ತಾವೆ ವೀರಪ್ಪ ಮೊಯ್ಲಿ ಜನಾರ್ದನ ಪೂಜಾರಿ ಒಂದೇ ಶಾಲೆ ಹಿಡ್ಕೊಂಡು ಅಪ್ಪ ಹೆಂಗೆ ಹೆಂಚಿನ ಮಲ್ಪುಂಡಲ್ಲ ಅಕ್ಲೇರು ಪಂಡದ ಮಲ್ಸದು ಹೊಳಿದು ಯಾನು ಪೋತಿದ್ದೆ ಯಾನು ಆಕಣ ಕೈ ಪಣ್ಣಗ ಆಕಣ ಉಂದೇ ಬೇತೆ ಲೈನೇ ಬೇತೆ ಎನ್ನ ಕಲಾವಿದನ್ನು ಗುರ್ತ ಮಲ್ಪುಣ್ಯರು ಕಲಾವಿದರು ಮಾತೆ ಅಪ್ಪೆ ಸಾರಸ್ವತಿ ಎಂಕ್ ಅಪ್ಪೆಗೆ ಬೇನೆ ಅಂಡ ಎಂಕ್ ಬೇನೆ ಆಯ್ತಾಳೆ ಎನ್ನ ಅಪ್ಪೆಗೆ ಎಲ್ಲ ಬೇನೆ ಕೊರ್ನೆ ಏನು ಪನ್ಪೆ ನಾಟಕ ಆ್ಯಕ್ಟಿಂಗ್ ಮಲ್ಪುಣಕ್ಕೆ ಪನ್ಪೆ ಐಕ್ ತಕ್ಕ ನಡ್ಕೊಳ್ಳಿ ಐಕ್ ಮರ್ಯಾದೆ ಕೊರ್ನೆ ಎಂಕ್ ಮರ್ಯಾದೆ ಬರ್ಪು ಯಾನು ಮಲ್ಪುಣ ಆರು ಮಲ್ಪೋಮ್ ಏನಾರ ಯಾನು ಆತ ಮಲ್ಲ ಜನಲತ್ತು ಹೆಂಗೆ ಆಯ್ತ ABCD ದಾಲ ಗೊತ್ತಿದ್ದಿ ದಾದನೊಂಜಿ ಪೂರ್ವ ಜನ್ಮದ ಪುಣ್ಯದ ಹೊರಟು ಅವು ಆ ನೆಟ್ಟು ಹೆಂಗೆ ಆ ಭಾಗ್ಯ ದೇವರು ಕೊಡ್ತೀರಿ ಅದೇನೋ ಗೌರವ ಹೊರಿಂದ ಎನ್ನ ಗೌರವ ಹೊರೀನು ಮಲ್ಲ ಪಾತ್ರ ಅಂಚ ಹೆಂಗೆ ಗಾಲ ಕಡಿಮೆ ಮಲ್ದಿದ್ದೀರಿ ಯಾನು ಎರಡರಲ್ಲಿ ನಿಕ್ಲ ಕೈ ಒಡ್ಡಿ ಯಾರು ಓದ್ತಿದ್ದಿ ಪುನಃ ಆರು ಕೊರಂದೇ ಉಳ್ಳೇರಿ ಇತ್ತೆಲ್ಲ